ಗೈಸ್. ಓ ಬಾರೋ ಅಪರೂಪದ ಮುಳ್ಳಂದಿ ಬಾಬಾ. ಗೈಸ್ ಸಾದಿ ಗೊತ್ತಿನ ಹೆಂಗತೆ ಮಸ್ತ್ ನಾಚಿಕೆ ಆವೊಂದುಂಡು. ನೀನ್ ನಾಚ್ಕೊಳ್ಳೋದೇನಾದ್ರೂ ಗರ್ಭಿಣಿ ಹೆಂಗಸ್ರು ನೋಡ್ಬಿಟ್ರೆ ದಿಢೀರ್ ಅಂತ ಏರ್ಗೇನೆ ಆಗೋಯ್ತದೆ. ಗೈಸ್ ಸಾದಿ ಗೊತ್ತಿನ ಯಾನತಿ ಏನ ಕೈತ ತರೆ ಕುಜಲ್ ಗೆಪ್ಪರೆ ಪೋಂದುಲ್ಲೆ. ಈ ಡೈಲಾಗ್ ಏನು ಓಲಕ್ಕೆ ಏನ್ ಲೆಕೊಂಡು ಕೈತ ತರೆ ಕುಜಲ್ ಪೂರ ಉಂತುರ್ದುಂಡ. ಕೈತತ್ತು ಕುಜಲ್ದ ರೋಮ ಕುಜಲ್ದ ರೋಮ. ಏನ್ರಿ ಇದು? मस्त एक्साइटेड उल्ले यार इंग मस्त पोड़ के लाओ नुंडु दाल पोड़ी चित्ती तुम क्यों डरती हो? डरो मत. इंक यान सत्य पन्नोड अंटे यान मस्त मल्ल पुक्केली यानिते एन्न लाइफ डोंजि रिस्क गेतंड्रे पोंदल्ले मेले शुरू आले रिस्क रस्क बुस्कुंದು ಇದು ಎಂಚ ಎಕ್ಸ್ಪೀರಿಯನ್ಸ್ ಆಪುನ್ ಪಂದು ದೇವರಿಗೆ ಗೊತ್ತು. ದೇವರು ನಿನ್ನ ಅಮ್ಮಲ್ ತೋರ್ಪುನೆ. ಫೇರ್ವೆಲ್ ದ ಟೈಮ್ ಇಡತ್ತೆ 10th ಸ್ಟ್ಯಾಂಡರ್ಡ್ ಎನ್ನ ಕ್ಲಾಸ್ಮೇಟ್ ನಗಳು ಪೂರಲ ಪಾರ್ಲರ್ ಹೋಗ್ತದೆ. ಫೇರ್ವೆಲ್ ದ ಬಗ್ಗೆ ಪೂರ ತರಗುಚಲ್ ಗೆತ್ತು ಬೈದಿತ್ತೇರು. ಫೇರ್ವೆಲ್ ದ ಬಗ್ಗೆ ಪೂರ ತರಗುಚಲ್ ಗೆತ್ತು ಬೈದಿತ್ತೇರು. ನನಗಂತೂ ಈ ಜೀವನವೇ ಬೇಸರವಾಗಿ ಹೋಗ್ಬಿಟ್ಟಿದೆ. ಆವೇ ನಿಗುಲ್ಲ ಎನ್ನೋಡು ಬಲಿಂಗ್ ಮಸ್ತ್ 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 ಪೊಡಿಗೆ ಅವನಂಡು ಬಲಿ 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 10 ನಿಮಿಷ ಬರ್ಪೆ ಬ್ಯಾನ್ ಆಪುಂಡ ಇಜ್ಜಪ್ಪ ನೈಟ್ ಬೊಕ್ಕನೆ ನಿಗುಲ್ ಗೆಪ್ಪರೆ ಪೋಲಿಗೆ ಅವೇ ಬಲಿ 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 ಕಂಟ್ರೋಲ್ ಕಂಟ್ರೋಲ್ ಉದಯ. ಅಣ್ಣ ಅಲೆ ಅತ್ತಿಗೆ పోయిನಿ పోల నేను పతను ఇత్త బత్త करो करो फर्स्ट टाइम है ಫಸ್ಟ್ ಒಂದು ಬಣಚಿ ನೇರ್ ದುಂಪೋತನು ಅವೇ ಒಂದು ಚೀಪ್ ಮಲ್ ಪರ್ ಬಲ್ಲಿ ಆಪಲ್ ಎಡ್ಡೆತ್ತಿ ಅವು ಮತ ಅನಿಸ್ತಾಡಿಯಾ ಚುಮ್ಮ ಚುಮ್ಮ ಅನಿಸ್ತಾಡಿಯಾ. ठीक है गाइस इते ಒಂದು ಕುಡಂಚಿ ಕೈಯಾವೆ. ಫೈನಲಿ ಯಾನು ಕೈತ ವ್ಯಾಕ್ಸಿಂಗ್ ಮಲ್ತು ಬತ್ತೆ. ನಮಸ್ಕಾರ. ಈರು ಮಲ್ತಿತ್ತಿ ಕೆಲಸ ಉಡುಪಿ ಕ್ಷೇತ್ರ ಏರ್ಲು ಮಲ್ತೇರು ಪೂರ ಯೂಸ್ ಮಲ್ಪರೆ ಬಲ್ಲಿ ಬೊಕ ವ್ಯಾಕ್ಸ್ ಮಲ್ತಿನ ದಾದ ಗೊತ್ತನೆ ನೆಕ್ಸ್ಟ್ ಟೈಮ್ ಕುಜಲ್ ಬರ್ಪುಂಡತೆ ಅವು ಸಾಫ್ಟ್ ಕುಜಲ್ ಬರ್ಪುಂಡು. ಆಪದಲ್ಲ ಬೆಚ್ಚಡು ಪೆಪೋಂಡ್ ಪಾತಿರೋ ಒಂದೇ ಪೇರಡನ పోయి ఇత ఐస్ పాడగావే నిగుల్ల బలే నచ్చు బలి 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 పన్నేనే బగ్గులు ఈ ఆయన సుమారు సార్ పంతారు మేరే ఇది కలికలి పండదు పోపుండు ఇంక ठीक है गाइस इंग सत्य पनोड అంటే ఇంకతే మస్తు ಬೇನೆ ಆಂಡು ಬೇನೆ ಜೋಡುಪ್ಪನಗ ಆಪುಂಡು ಐಕ ದಾಲ ಮಲ್ಪರೆ ಆಪುಂಡು ಆವಿತೆ ಮಲ್ಲಿ ಇದ ಐಸ್ ಪಾಡ್ದು ಬರ್ಪೆ ಇಜ್ಜಾದ ಅಯಾವಿ ಬಲಿ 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 ಬಲಿ. ನನ್ನ ಶುಗರ್ ಪ್ರಾಬ್ಲಮ್ ಗಿಂತ ನಿನ್ ಪ್ರಾಬ್ಲಮ್ ಜಾಸ್ತಿ ಆಗ್ಬಿಟ್ಟಿದೆ ನೋಡು. ನೀನ್ ಹಿಂಗೆ ಮಾಡ್ತಾ ಇದ್ರೆ ಅವಾಯ್ಡ್ ಮಲ್ಪ್ಲೆ ಇತೆ ಬೇಗ ಪೋಯಿ ಇತೆ ಐಸ್ ಪಾಡ್ಗಾವೆ ನಿಗುಲ್ಲ ಬಲೆ ನಟ್ಟು ಬಲಿ ಬಲೆ ಬಲಿ ಬಲೆ. गरम गरम डालती है ना इतना गरम गरम लगता है और जब खींचती है ना जान में जान आता है. एक जान में जान आता है. ಏನೇರ ಮಾತ ಶೋಕ್ ಆಪು ಅಂಡ ದಾದ ಬಗ್ಲೇನ್ ದೇವರಿಗೆ ಗೊತ್ತು. ಮಜ್ಜಾಂಡು ಮಜ್ಜಾಂಡು ವಾವ್. ಈ ಪ್ರಾಯಡು ಮಜಾ ಆತ ಸಾವು ಮಾಡ್ಬೋದು. ಏನಿಗೆ ಕಾರ್ನರ್ ಇಷ್ಟ ಬಂದು ನಿಂಗೆ ಕಮೆಂಟ್ ಬಾಕ್ಸ್ ಅಲ್ಲಿ ಬಂದೆ. ठीक है ಏತು ಪತ್ತುಂಡಿ ನೆಟ್ಟು ಇನ್ನೊಂದೇ ಪುಣಿ ಓಕೆ, ನಮ್ಮ ಕಾರ್ಯಕ್ರಮದ ಸುರುತ ಪ್ರಶ್ನೆ.
ನಿನ್ನ ಮೋನೆ ಎಂದು ಚುಕ್ಕು ತಿನ್ಪುಣ ಮೋನೆ ನಮ್ಮೆ ತಾಯಿ ನಿಕ್ಕಲಿಂಚ ಮಲ್ಪು ಇನ್ಸಲ್ಟ್ ಮಾಡ್ತಾ ಇದೀಯ ನೀನು. मतलब तूने जाने का फैसला कर लिया? हाँ जाने का फैसला कर लिया। हाँ पक्का। चले काम कर, बंद कर इसको, चल। बंद नहीं कर रहा हूँ। बंद कर, जल्दी बंद कर और निकल यहाँ से। हाँ निकल रहा हूँ। निकल जल्दी। अरे रुकता कौन है, जाना। जा जा। ನಿನ್ನದು ಕಾಮುಕ ದೃಷ್ಟಿ. ನಿನ್ನ ಮಾತನ್ನು ನಾನು ಒಪ್ಪುವುದಿಲ್ಲ ತಮ್ಮ. अगर तुम लोग नए हो तो सब्सक्राइब करो, वो जो लाल वाला बटन है उसके साथ सूर्य नमस्कार करो या फिर अनुलोम विलोम, मुझे नहीं पता, बस क्लिक हो जाना चाहिए। I know you told your friend you're not okay. Tell me what's wrong and why you never said. Back to my YouTube channel. Welcome back to my YouTube channel. ಹೆಂಚಿನ ಬಗುಲ್ಲಲ್ಲ ತುಳುಟು ಬಗಲ್ಲಿ ಇಂಗ್ಲಿಷ್ ಬಗುಲು ಇನಿ ಅನ್ನ ದಾದ ವಿಡಿಯೋ ಮಲ್ಪೆರೆ ಬೈದೆ ಪಂಡ ಎನ್ನ ಇನಿಕ್ 30,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡ್ ಚಪ್ಪಾಳೆ ಹೊಡಿ ಮಾರ ಚಪ್ಪಾಳೆ ಈಗೆಲ್ಲ ಹೀಗೆ ಹೊಡಿ ನಿಖಿಲ್ ಮಾತ ಸಪೋರ್ಟ್ ಮಾಡಿದಾರೆ ಮಾತೆರಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಪನ್ಪೆ ಸುರುಕಾದ್ ಓಕೆ ಥ್ಯಾಂಕ್ ಯು ಸ್ಟಾರ್ಟ್ ಮಾಡ್ಲಿ ಐ ಬೊಕ್ಕ ಎನ್ನ 30,000 ಸಬ್ಸ್ಕ್ರೈಬರ್ ಎಂಚಾಂಡ್ ಎನ್ನ ಯೂಟ್ಯೂಬ್ ಜರ್ನಿ ಎಂಚಾಂಡ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಕೊಡಾಂಡ ದಾದಪುರ ರೂಲ್ಸ್ ಉಂಡು ಎನ್ನ ಯೂಟ್ಯೂಬ್ ಪೇಮೆಂಟ್ ಏತ್ ಮೀರಾ ಕ್ಯಾ ಫಾಯ್ದಾ ಎನ್ನ ಯೂಟ್ಯೂಬ್ ಜರ್ನಿ ನಿಕ್ಲೆ ಇನಿ ಪನೊಂದುಲ್ಲ ಎಂಕಲ್ನ ಕತೆ ಕೇಂದ್ರನೆ ಎಂಕ್ಲೆ ಪುರ್ಸೋದಿಜ್ ನಾನು ಈರ್ನ ಕತೆ ಕೇಂದ್ರೆ ಮಸ್ತ್ ದಿನ ದಿಂಚ ಎನ್ನೊಂದಿತ್ತೆ ನಿಖಿಲ್ ದಯಾನ ಶೇರ್ ಮನ್ಪೊಡು ಅಂತೂ ಇನಿ ಟೈಮ್ ಬೈದುಂಡು ಪನ್ಪೆರತ ಒಂಜಿ ಕೆಲಸ ಮನ್ಪಂಡ ಆಯ್ಕು ಟೈಮ್ ಬರೋಡು ಮಾತೇರ್ನ ಮುಗಿ ಒಂದು ಬೈದು ಯಾನಿತ ಯೂಟ್ಯೂಬ್ ಸ್ಟಾರ್ಟ್ ಮಂತದ ಒಂಜಿ ವರ್ಷ ಕರಿಂಡ್ ಮಾನಿಟೈಸ್ ಅಪ್ಲೈ ಮಂತ ಆಯ್ಬೊಕ್ಕ ನಿಕ್ಲ ಚಾನಲ್ ನಕ್ಲು ಚೆಕ್ ಮಲ್ತದ ಆಯ್ಬೊಕ್ಕ ನಿಕ್ಲಿಗ ಮಾನಿಟೈಸ್ ಕೊರಡ ವರ್ಷ ಬಂದು ಅಗ್ಲು ಡಿಸೈಡ್ ಮಲ್ಪೇರು ಕೆಲ ಒಟ್ಟಾರೆ ವಿಡಿಯೋ ಮಲ್ಪೇರು ಕೆಲವರು ಟ್ರೋಲ್ ಪುರ ಮಲ್ಪೇರು ಅಂಚಿನಾಕ್ಲೆ ಪುರ ಮಾನಿಟೈಸ್ ಕೊರ್ಪುಜೆ Wait a minute. Who are you? ಪಂಡ ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡಿದ್ದು 5 ತಿಂಗಳ ಆಯ್ಬಕ್ಕೆ ನಾ ಪೇಮೆಂಟ್ ಸ್ಟಾರ್ಟ್ ಆಯ್ನಿ अब्बा लैटरी कंग्रेचुलेशन ब्रदर कंग्रेचुलेशन ಏತ್ ಬರ್ಪುಂಡು ಪೇಮೆಂಟ್ ಅವು ಪುರ ಏನ್ ವಿಡಿಯೋದ ಲಾಸ್ಟ್ ಪನ್ಪೆ ಹೆಂಚಿನಲ್ಲ ಬಂದು ನಿನ್ನ ಹಣೆ ಬರೋಡಿತ್ತೀನಿ ಕೆಲವು ಪಂದಿತ್ತೇರು ಮರ್ಯಾದೆ ಪೋಪುಂಡು ಕೆಲವೇರು ವಿಡಿಯೋ ಎಂಕ್ಲ ವಿಡಿಯೋ ಮನ್ಪೊಡ್ಚಿ ನೆಗೆಟಿವ್ ಎನ್ವೇರು ಅಂಚಪುರ ಪನ್ಪೇರು ನಮ್ಮಲ್ಲಿ ಸ್ಟ್ರಾಂಗ್ ಆದ ಬಟ್ ಎಂಕ್ಲ ವಿಡಿಯೋಗ್ ಬತ್ತಿನಕ್ಲಿ ಯಾವು ಎಂಕ್ಲದಲ್ಲ ಫೋರ್ಸ್ ಮನ್ಪುಜ ಎಂಕ್ಲ ವಿಡಿಯೋಗ್ ಬಲೆ ಎಂದು ಇಂಚಿನ ಸ್ಟೋರಿ ಪೂರ ಕೇಂದ ಅಕ್ಕಲ್ ತಪ್ಪು ಇಜ್ಜತ ನಮ್ಮ ಒರಿಯಾಗ ಸಹಾಯ ಮನ್ಪೇರೆ ಆಯ್ಜಿಂಡಲ್ಲ ಬ್ಯಾಡ್ ಕಮೆಂಟ್ ಮನ್ಪೇರೆ ಪೇರೆ ಬಲ್ಲಿ ಅಕ್ಲ ಇಷ್ಟ ಅಕ್ಲು ದಾದ ಬೋರ್ಡಲ್ಲ ಮನ್ಪಡ್ ಬಂದು ನಮ್ಮ ಮನಿ ಪಂದೆ ಇಪ್ಪೋಡು ಎಂಕ್ಲಿಗೆ ಮುಕ್ತಿ ಕರ್ಮನ್ ತೂಪುನ ನಿಮ್ಮಲ್ಲ ಕರ್ಮತಿ ಅಂಚತ್ ಕೆಲವು ಬೊರ್ಚಂದಿನ ಪುರ ಪನ್ಪೇರು ಪಂಡ ನಮ್ಮ ಮಾತೆರೆಗ್ಲಿ ಇಷ್ಟ ಆಪ್ಲೆಕ್ ಬದಿಕೆರೆ ಆಪುಜಿ ನಮದಾನೆ ದೇವೇರ ಆ ದೇವೇರ್ಲ ಮಾತೆರೆಗ್ಲಿ ಇಷ್ಟ ಆಪುಜಿ ಅವಾಯ್ಜಿಂದ ಆಯ್ ಒಂಜಿ ಕೆಲಸ ಮಲ್ತೊಂದಿತ್ತುಂಡ ಎಡ್ಡೆ ಅವಡು ಪಂಡು ಒಂಜಿ ವಿಶ್ ಮಲ್ಪೋಡು ರಂಜಿತಕ್ಕ ನಿಮಗೆ ದೇವರು ಐಶ್ವರ್ಯ ಆರೋಗ್ಯ ಕೊಡ್ಲಿ ಅಂತ ಹೇಳ್ಬಿಟ್ಟು ದೇವರಲ್ಲಿ ಪ್ರಾರ್ಥಿಸ್ತಾ ಇದ್ದೀನಿ. ರಂಜಿತಕ್ಕ ಹ್ಯಾಪಿ ಬರ್ತ್ಡೇ ರಂಜಿತಕ್ಕನ್ ಬರ್ತ್ಡೇ ಸ್ನೇಹದ ರಂಜಿತಕ್ಕ ಹ್ಯಾಪಿ ಬರ್ತ್ಡೇ. ನೆಕ್ಸ್ಟ್ ದಾದ ಪಂಡ ಎಂಕ ಆಕ್ಟಿಂಗ್ ಪಂಡ ಇಷ್ಟ ಎಂಕ ಒಂಜಿ ಶಾರ್ಟ್ ಮೂವಿಡ್ ಆಕ್ಟ್ ಮಲ್ಪೋಡು ಇಜಿಂದ ಅಂಡ ಒಂಜಿ ಆಲ್ಬಮ್ ಸಾಂಗ್ ಆಕ್ಟ್ ಮನ್ಪೋಡು ಇಜಿಂದ ಅಂಡ ಒಂಜಿ ಆಲ್ಬಮ್ ಸಾಂಗ್ ಆಕ್ಟ್ ಮನ್ಪೋಡು ಆಲ್ಬಮ್ ಸಿಡಿಯರ್ ನಮ್ಮಗ ನೆಕ್ಸ್ಟ್ ಆಗ್ಲಿ ಪನ್ಪುನು ಈ ಯೂಟ್ಯೂಬರ್ ಅತ ಒಂದ ಸ್ಟೈಲ್ ಆದ ವಿಡಿಯೋ ಮಲ್ಪೋಡು ಈ ಹಳ್ಳಿ ಗುಗ್ಗುನ ಲೆಕ್ಕ ಮಲ್ಪೆರ ಬಲ್ಲಿ ನಿನ್ನ ವಿಡಿಯೋ ತೂಪುಜೇರು ಅಂಚೆ ಇಂಚ ಪಂಡೇರು ಪಂಡ ಸ್ಟೈಲ್ ಮಲ್ತುನ ಮಾತ್ರ ವಿಡಿಯೋ ತೂಪುನು ನಿಕ್ಲೆ ಪಲ್ಲೆ ಇಂದು ಸರಿ ಆಗ್ಲಿ ಎಂಕ್ಲ ಖುಷಿತ ಆನ್ಸರ್ ಕೇಳಲಿ ಇಂಚಿನ ಮತ್ತೆ ಪುಟ್ಟ ಆನ್ಸರ್
ಎಂಟಕ್ಕೇನೊಚ್ಚು ಬೇರೆ ಸೇತುದುಂಡ ಮಾತೆರ್ಲ ಸೋಕೇತುದೆ ಕಪ್ಪು ಏರ್ಲ ಎತ್ತದ ಮಾತ ಬೋಲ್ದೆ ಎತ್ತುದೆ ಕಲಿಕಲಿಗೆ ಕಿರ್ಮೊಂದು ಪೋರ್ ಇದಕ್ಕೆ ಎಲರ್ಜಿ ಉಂಡಾ ಅಂದತೆ ಅಂಚನೆ ಯಾನೊಂದು ಶಾರ್ಟ್ ಮೂವಿ ಆಕ್ಟ್ ಮಾಡ್ದೆ ಒಕ್ಕ ಇತ್ತೆ ವಿಡಿಯೋ ಮನ್ಪನಾಕ್ಲಿ ಕೆಲ ಪನ್ಪೇರು ಓ ವಿಡಿಯೋ ಮಲ್ಪೆರೆ ಬತ್ತಲ್ ಮೋಲು ಎಡ್ಡೆ ಕಾಸ್ ಮನ್ಪೋಲ್ಯ ಅಂಚೆ ಒಂಜಿ ಕಮೆಂಟ್ ಬತ್ತಿತ್ತುಂಡು ಒಂಜಿ 2-3 ಜನ ಅಂದ್ ಕೇಂದಿತ್ತೇರು ನಿಕ್ಲೆಗೆ ಮ್ಯಾರೇಜ್ ಆತ್ಲೆಕ್ಕ ತೋಜುವೇನ ಐಬಕ ಮ್ಯಾರೇಜ್ ಆಪನ ಏಜ್ ಆತಿ ಜೆಂಕ್ ಪುರದ ಆಲೆಜ್ಜೆ ನಿಕ್ಲೆಂಕ್ ಫ್ಯಾಮಿಲಿ ಮೆಂಬರ್ಸ್ ಇತ್ತೆಲೆಕ್ಕ ನೆಕ್ಸ್ಟ್ ಇಂಪ್ರೂವ್ ಅಂದ್ ಪೋವೆ ಅಪ್ಪಗ ಒಂಜಿ ದಿನ ನಿಕ್ಲೆಗ್ ಎನ್ನ ಪೇಮೆಂಟ್ ಎಪ್ಪ ಪಂಡ ಎಂಕೆ ಜಾಯಿನ್ ಮಲ್ತು ಓದನಕ ಪುಲ್ಲಿ ಅವು ಈ ಓದುಮೆ ದಾದ ಪಂಡ ಕೆಲವರ ಅಂಚೆ ಇಂಚ ಪಂಡ್ ವಿಡಿಯೋ ಮಲ್ತು ಪಂತ್ ನಾಕ್ಲು ಉಲ್ಲೇರು ಈರು ಪನ್ಪಿನ ಒಂದು ಸತ್ಯನಾ ಯಾನ್ ನೆತ್ತ ಬಗ್ಗೆ ಕೇಂದಿನ ಇಜ್ಜಿ ಆಯ್ತು ತೂಕ ಎಂಕ್ ಎಡ್ಡೆ ಪೇಮೆಂಟ್ ಬಂದಾಗ ನಿಕ್ಲೊಟ್ಟಿಗೆ ಯಾನ್ ಶೇರ್ ಮನ್ಪೆ ಅಂಚನೆ ನಾನು ಇನ್ನಿತ ಎನ್ನ ಯೂಟ್ಯೂಬ್ ಜರ್ನಿ ವಿಡಿಯೋನು ಇಡೆ ಮುಗಿತೊಂದುಲ್ಲೆ ಅಂಚನೆ ನಾಂಜಿ ವಿಡಿಯೋದ ಟಿಕ್ ತಿಕ್ ವ್ಯಾಟ್ ನೆಟ್ಟ ಟೇಕ್ ಕೇರ್ ಬಾಯ್ ಓಟ್ ಪತಿಯಾ ಟಾಟಾ ಓಟ್ ಬಾ Pakara sarak kabat sabara karai sarak sapakara sarak kabat sabara karai